Okay, yes, ready. ನೋಡೇನಾ? Ready ಆಯ್ತಾ? ಅದೇ ಉಮೇಶ, ವ್ಯಾನ್ they ಓಲೆ ಮಾರೆ, ಓ ಸೈತೆ ಮಾರೆ. ರೆಡಿ. ಬರೆದಿರುವ ಹೆಣ್ಣಿನ ಕತೆ. ಡೌನ್. ಎಮೋಷನ್ ಪಕ್ಕಂದು ವಾಪರತಿ ರಾಜರೇ, ಎನ್ನು ನೆರೆಗದಾದ ಯಾರು ನಾನ್ಲ. ರಾಜೀವಲೋಚನ. ಖಾಲಿ ಬುಡು ತೂಕ. ಪದ್ದೆಡ್ಡೆ ಜಿನ್ನ. ಪನೊಂದು ಪಾಡು ನಮ್ಮ ತೂಕ ಕಟ್ಟುವಾಲ್ತದ್ದು ತೂಪಿನ ಬೆಟರ್. ರಮಣಾನೆ ಬೆಳಗಾಯ್ತು ಎಳೆನ್ನುತ್ತಾ. ಸುರುಳ್ದೆ ಬರೋಡ. Okay okay sir. Starting ಮಲ್ಪಡ. Starting ಅಷ್ಟೇ, ಸ್ಟಾರ್ಟಿಂಗ್. ಹಾಂ ಹಾಂ ಉಲ್ತು ಸ್ಟಾರ್ಟ್ ಮಾಡ್ತೀವಿ. ಒಂಜೆಡ್ ಒಂಜಿ ಒಂಜಿ ರಮೇಶ್, ನಾವು ನಮ್ಮ ರಮೇಶ್ ಅರವಿಂದ್ ಎನ್ನ ಬಾರಿ ಆತ್ಮೀಯ ಬುಡ್ಚಿ ಪನ್ಪುಜಾನು ನಾನು ಕಲ್ವೆ ತನ್ನಿಟ್ಟು ಹ್ಞೂ. ಕಟ್ಟೋದ್ಲೆ. ಬೊಕ ಬಾಕಿ ಏನಿದೆ? ಕತೆ ಹೇಳುವೆ ಅದ. ಕತೆ ಕತೆ ಹೇಳು, ಫೀಲಿಂಗ್ಸ್. Feeling. ಬೇಜಾರು. ಅಂದ ಬೇಜಾರ್ದ. ಬುಲ್ತುದೀನ ಅಷ್ಟೇ. ಮಾರ್ಗರೆಟ್ ನವೈಜ್. ನಾನು ಜೊತೆ ಪಿಕ್ಚರ್ದ ಒಬ್ಬರು ಓದಿನಿ. ಇಲ್ಲಿ ಮಸ್ತ್ ಫೀಲಿಂಗ್ ಆಪಣಂತೆ. ಬೇಜಾರು ಆಪಣಂತೆ. ಬುಲಿಪುನಾಗ. ಕ್ಲಿಯರ್ ಬರ್ತದಿರ ಹೆಚ್ಚು ಹಾಂ ಹೆಚ್ಚು ವರ್ಷ ವರ್ಷ. ಬೈಕ್ ಕತೆ ಹಿಂಗೆ. ಹಾಂ, ಮಾರ್ಗರೇಟ್ ಮಾರ್ಗರೇಟ್ ಪನ್ನಗ ದಾನೆ ಬಾರಿ ಫೀಲಿಂಗ್ಸ್ ಬತ್ತು ಆಡ ಹಿಡಿತುಗ. ಬರ್ದೇ ಅಲ್ಲಿ ಮಾರ್ಗರೆಟ್. ಅವನ ನಿಕ್ ಬೊಟ್ಟಿನಿ ಅಪ್ಪ ಟಟಕ್ ಟಕ್ ಟಿಂಗ್ ಟಿಂಗ್. ಅಷ್ಟೇ. ಆಡವು. ಎಕಡೆ ಅದೇ. ಆಡದ. ಇಂಚಿನ ಉಗ್ಗಿನ. ಅವತ್ತು. ಹೊರ ತುಯ್ಯರ್ ಎತ್ತು ನಂಗೆ ಅವು ಒಂಜಿ ಸಿಲ್ಲ ತುಯ್ಯ ನಮ್ಮ ತೂತತೆ. ಹ್ಞೂ, ಅದು ಅಲ್ಲಿ ಮಾರ್ಗರೇಟ್ ಮಾರ್ಗರೇಟ್ ಪನ್ನಗ ಒಂಚೂರು ಉಂತಾವ್ಯ ಓ ಕಲ್ವಾ. ಒಂಜಿ ಎಲ್ಲಿ ಮಿಸ್ಟೇಕ್ ಆತಂಡು ಹುಚ್ಚು ನಲ್ಲಿ ಆಕ್ಚುಲಿ ಹಾವಿನ ರೋಷ ಅವು. ಹಾವಿನ ದ್ವೇಷ. ಆತನದ. ಅವು ಬೇತಕ್ಕೆ ನಾವು ಕನ್ನಡ ನಾಡಿನ ವೈಕ್ ಒಂದು ಇಜ್ಜಿ ಐಕೆ ಹೇಳ್ತೀನಿ, ಆಗಿನ ದೇಶ. ಪಕ್ಕನೆ. ಅತ್ತ ಅಂದೆ ಅಂದೆ. ಆಗಿನ ದೇಶ. ಮಾರ್ಗರೇಟ್ ಪನ್ಪಿನ ಒಂಜಿ ಪೊಣ್ಣಡ ಎಂಕ್ ಲವ್ ಆದಿತ್ತು. Love love full feelings ಇತ್ತು ಲವ್. ಎಂಡ ಬಂತು ರಾಜ. ಎಂಡ ಮಂತ್ಯಾರಿ. ರಾಜರೇ. ರಾಜ ಸರಿ, ಎಂಡ ಮಂತ್ಯಾರಿ. ಹ್ಞೂ. ಎಂತ ಪನ್ಪಿರತ್ತು. ಹ್ಞೂ, ಬಾಕಿದ ಮತ್ತೆ ಶೋ ಮಲ್ಪರ ಎನ್ನೆದ್ರು. ಹಾಗೆ ಮತ್ತೆ ಶಿವಮಾಲ್ ಪುವಾರಿ. ಶೋ ಮಲ್ಪರೆಂಚಿನ ಪೆಲಕಾಯ ಉಮೇಶ. ಶೋಭಾ ಪಂಜ ಪಲಕಾಯ ಉಮೇಶ. ಹ್ಞೂ, ಹೀರೋಯಿನ್ ಆಳು ಅಲ್ಪೊರ್ಲು ಕನ್ನಡಿ ಆಲು ಕನ್ನಡಿ. ಕಣ್ಣು. ತಿನ್ನೊಂದಿತ್ತಲ್ಲ. ತಿನ್ನೊಂದಿತ್ತಲ್ಲ. ಬಾಯಿಜ ಬಾಯ್ ಅದು ಕಣ್ಣು ಪಂಡ ಆತು ಪೊರ್ಲುದ ಕಣ್ಣು, ಅವಂಜಿ ಲುಕ್ಕು ಆಲೇನೊಂಜಿ ತೂಪಿನ ಪೊರ್ಲು ಆಲು ಫಸ್ಟ್. ಫಸ್ಟ್. ಓಲ್ತು ಸರ್ ಇದು ಆಲ್ ಕಂಡೋಗುದಾಯ ಪೋಯಲು ನರ್ತೆ. ನರ್ತೆ ಪಿಕ್ಚರ್. ಶೂಟಿಂಗ್ ಮಾರಾಯ ಓ ತಾರ್ನತ. ತಾರ್ನತ ಶೂಟಿಂಗ್. ಕಿರುಚಿತ್ರ ಶೂಟಿಂಗ್. ಕಿರುಚಿತ್ರ ಶೂಟಿಂಗ್. ಆಲ್ ಕಂಡದ ನಟ್ಟು ಬಲ್ತೊಂದು ಬರ್ಪಿನ ಸೀನ್. ಬಂದಾಗ. ಹ್ಞೂ, ಬಲ್ತೊಂದು ಬರ್ಪಿನ ಸೀನ್. ಸೀನ್. ಅವು ಎಂಕ್ಲನೆ ಕಂಡ. ಎಂಕ್ಲನೆ ಕಂಡ. ಹಾಂ, ಶೂಟಿಂಗ್ ಆಯಿ ಬೊಕ್ಕ ನಮ್ಮಿರ್ ಬಂತೀರ್ ಆ ಶೂಟಿಂಗ್ ಕ್ಲೀನ್ ಪೂರ ಒಣಸು. ಒಣಸುಗ್ಲೆಪ್ಪು. ಹ್ಞೂ, ಅವು ಮತ್ತು ಊರ್ಡು ಒಂಜಿ ಆಂಡ ಅವು ಪನ್ಪೆರ್ ಅಂಚ. ಪನ್ಪೆರ್. ಹ್ಞೂ, ಯಾನ್ ತೂದೆ ಬಾಕಿ. ತೂದೇ ಬಾಕಿ. ಹೃದಯವೇ ಯಾವನ್ ನಿನ್ನ ಹೆಸರಿಗೆ ಬರೆದೇ ನನ್ನೆನ ಪುಟ್ಟ ಪುಟ್ಟ ಹೆಜ್ಜೆ ಇಟ್ಟು ಇಜ್ಜಿ ಅಲ್ಲಿ ಮಲ ಮಲ ಹೆಜ್ಜೆ ದೀವೊಂದೇ ಬೈದ. ಜೀವನ ಬೈದ, ಫಾಸ್ಟ್ ಬೈದ. ಕತ್ತಂಡ ಕಣ್ಣು ಗುಟ್ಟ. ಪುಟ್ಟ ಪುಟ್ಟ ಹೆಜ್ಜೆ ಇಟ್ಟು ಬಂದೆ ಇದು ಬೇಕಾ ಬಂದಿತ್ತೆ. ತತ್ತಂಡ ಮೀ ತತ್ತಂಡಾಯಿ ಎಂದು. ಉನ್ಪಿನ ಪೊರ್ಲು ತೋಡು ತಾರ್ನತ. ಪಿನ ಪೊರ್ಲು ತೂಂಡು ತಾರ್ನತ. ಕೊಡಿ ಬಿರೇಳ್ಡು. ಕೊಡೀ ಬಿರೇಳ್ಡು. ಅಲ್ಲಗ ಹಂಗ ಇಜ್ಜ. ಉಂಡು ತಿನ್ನ ಗಂಚ ಪೊರ್ಲು. ಪೊರ್ಲು ಪಂಡ ಅವು ಪೊಣ್ಣುಲ ನಂಜಿ ಸ್ಟೈಲ್ ತಾರ್ನತಾವು. ತಾರ್ನತಾವು. ಅಕ್ಲು ಏರ್ಲ 10 ಜನ ಇತ್ತಂದಂಡ ಕೊಡೀ ಬಿರೇಳ್ಡು ಬಂಜಿಗ ಹೊಂದಿಲಕ ತಿನ್ಪಿರು. ಏರ್ಲ ಇಜ್ಜಿನಂಡ ರಕ್ಕಸಲಕ ತಿನ್ಪಿರು, ಅರ್ಬುಗಟ್ಟು ತಿನ್ಪೇರು ಅಕ್ಲು. ಗೊತ್ತಾಯ್ತು, ಅರ್ಥ ಮಲ್ತೋನು ಪೊಂಡ್ಲೇನು. ಹ್ಞೂ, ಅಂಡ್ ಓಲ್ಲ ಬಾಯಿ. ಕೊರ್ಟುಡು. ಅಲ್ಲಿ ಕೈದ್ಯಾ ಕೈದು ಎತ್ತು ಕೋರ್ಟ್ಗೆ ಬೈದಿನಿ. ಅಕ್ಲ ನಮ್ಮ ಜಾಗದ ಗಲಾಟೆ. ಕೋರ್ಟ್. ಅಲ್ಲಿ ನಮ್ಮೇರು ಅಕ್ಲು ಕುಟುಂಬನೇ ಬೈದಿನಿ ಕೋರ್ಟ್ಗೆ. ಹ್ಞೂ ಅವಳು ಯಾನು ಮೊಲೆನ್ ತೂಯ್ನಿ. ಅವಳು ಯಾನು ಮೊಲೆನ್ ತುಯ್ಯೆ. ಕಾಲಿಮಾಲ ಓಲಿತ್ತಾಳು, ಕಾರ್ಡ್ ಇತ್ತಲ್ಲ ಕಾಲಿಮಾಲ. ಕಾರ್ಡ್ ಇತ್ತ? ಕಾಲಿಮಾಲ. ಕಾಲಿಮಾಲ ಅವೇ. ಹಾಂ, ಕಾರ್ಡ್ ಇತ್ತು. ಕಾಲಿಮಾಲ ಓಲಿತ್ತಾಳು. ಕಾಲಿಮಾಲ. ಹಾಂ, ಅಂದ್ ಕಾಲಿಮಾಲ ಓಲಿತ್ತಾಳೆ. ಮಾಲ ಕಾರ್ಡ್. ಉಮೇಶರ ಕಾಲಿಮಾಲ ಓಲಿತ್ತೀನಿ. ಮಾಲ ಕಾರ್ಡ್ ಇತ್ತಲ್ಲ. ಹಾಂ, ಮಾಲ ಕಾರ್ಡ್ ಇತ್ತು. ಎಂಕೊಂಜಿ ಲವ್ ಆದಿರ್ತಾನೆ ರಪ್ಪ ತೂಡ್ ನಿಕ್ಲು ಅವು ಎತ್ತ. ಅವೆತ್ತ? ಕಾಲೇಜ್ ಇರತ್ತ. ಕಾಲೇಜ್ ಇತ್ತ ಉಂತಾವ್. ಅವು ಅರ್ಪಣೆ ಪದ್ಯ. ಅರ್ಪಣೆ ಇತ್ತ ಪಂತ ಸುಮಾರು ಸರಿ ಅವ. ಹಾಂ, ಬಿಡು ಬಿಡು. ಅಲ್ಲಿಗೆ ಬೋಡೋದು ಏನೋ ಒಂಜಿ ಪದ್ಯ ಬಂಡು ಅವು ಎತ್ತ. ಇಂತ ಗೊತ್ತುಂಡು. ಗೊತ್ತುಂಡು. ಓಕೆ ಮಾ ಕ್ಯಾಪ್ ಸರ್ ಕುಜಲ್ ಪಿದೇವಿ. ಓಹೋ. ದಾದ ಗೊತ್ತಾ ಸರತಿ? ಇತ್ತ ಬಿಡು, ಏ ನಮ್ಮ ದೇವ್ಕರ್, ಇತ್ತ ಸಾಕ್ಸ್ ಬಿಡು. ಪಾರ್ದೋಡ ಎಲ್ಲ ಸಾಕ್ಸ್ ಪಾರ್ದೋಡ ಅವ್ನು ಮಿಸ್ಟೇಕ್ ಮಾಡ್ತಾನೆ. ಇಂಚ ಬಡದೆ. ನೀರು ನೀರು ಒಂಚೂರು ಉಂಡಕುಲಿ ಅಲ್ಪ. ಸಾಧಾರಣ ಪುರ ಬರ್ತನದ. ಅವು ವೈದ್ಯ ಮಾಸ್ಟರ್. ಓ ಬಾವು. ನೀವು ಕಲ್ಲಿನ ಕೋಟೆ ಒಂದು. ಅವು ನನ್ನ ಬರಡು. ಅಂತ ಎಡಿಟ್ ಮಾಡ್ತಾರೆ ಸರ್ ಮಾತಾಡಿ. ಬೊಂಬೆ ಹೇಳ್ತೇನೆ ಅವು ನಿಮ್ಮ. ಯಾವಾಂಡು. ಇವಾಗ ಅವು ನೀರು ಆಕ್ಷನ್ ಮಲ್ಪರ್ ಮಾಸ್ಟರ್ ಕೋಲ ಇಂಚ. ಹ್ಞೂ. ಮ್ಯೂಸಿಕ್. ಹ್ಞೂ, ನಾಗರಾವುಡು ನಾಗರಾವು ಬತ್ತನಮ್ಮ ವೈಟ್ ಅಮರಳಾದಳು. ಇರ್ಬೇಕು ಏತ್ ಕೂಡ ಅದು ಅವು ಕಟ್ ಮಾಡ್ಬೋದು ಕಟ್. ಹ್ಞೂ, ಪೊಟ್ಟಣ ಕಣಕಲ್ನ ಗೆಜ್ಜೆದ ಪೂಜೆ. ಒಂಜಿ ಮಿಸ್ಟೇಕ್ ಆತಂತ ಅಲ್ಪ ನಮ್ಮ ಶತಮಾನದ ನಮ್ಮ ಜ್ಞಾನ ಒಂಜಿ ಮೇಲ್ಡು. ಅವು ಮಲ್ಲ. ಅವು ಕಟ್ಟ. ಕಟ್ಟ. ತೂದ್ ಮಲ್ಪೇರಿ. ಸಪರೇಟ್. ಅಥವಾ ತೂದು ತೂದು ಮಲ್ಪೇರಿ, ಕಟಿಂಗ್ ಮಲ್ಪ ಏಳು ಮಲ್ಪ. ಹ್ಞೂ. ಪಂಬಲ. ಅವು ಎಡ್ಡೆ ವಿಷಯ, ಅವನ್ ಎಡ್ಡೆ. ಈ ಶತಮಾನದ. ಹ್ಞೂ, ಅದು ನಮ್ಮ ಕ್ಲೋಸ್ ಆಯ್ತು ನಮ್ಮ ರೆಡ್ಡಿ ಅದು ಪುಗಿಯಲ್ಲಿ ಬುರಗಾಯಿ. ಅವು ಮೇಡ ಮೇಡ ರಮೇಶ್ ಮಾಸ್ಟರ್ ಪನ್ಪವನ್. ರಮೇಶ್ ಮಾಸ್ಟರ್. ರಮೇಶ್ ಮಾಸ್ಟರ್ ಇಂಟು ಹತ್ತಿರು. ಅವು ಏರು ಮಾಸ್ಟರ್ ಅಶ್ವಥ್ ಪಾಡುವರು ಮಾಸ್ಟರ್. ಆಚ. ಹಾಂ, ರಮೇಶ್ ಮಾಸ್ಟರ್ ಅದು ಮಾಸ್ಟರ್ ಅವು ಆ ಮಾಸ್ಟರ್. ಆ ಮಾಸ್ಟರ್. ಅವು ಮೆಸ್ರೇ ಮೆಸ್ರೇ ಮೆಸ್ರೇ. ಹಾ, ಮೇಸ್ಟ್ರೆ, ಅವು ನಾನು ಮೇಸ್ಟ್ರೆ. ಹೋಗ್ತಾ ಇದ್ದೇನೆ ಹೋಗ್ತಾ ಇದ್ದೇನೆ, ಆದ್ರೆ ಆದ್ರೆ ಆದ್ರೆ. ಹಾ ಹಾ. ಹಾಂ, ಅವು. ಅವು ಮೇಸ್ಟ್ರೆ. ಅವು ಮೇಸ್ಟ್ರೆ. ಮೇಸ್ಟ್ರೆ ರಮೇಶ್ ಮಾಸ್ಟರ್. ರಮೇಶ್ ಮಾಸ್ಟರ್. ಆತ ಅವು ಎಂಚ ಬರ್ತನದು ಅಲ್ಲ ಅಂತ ತೂಪಿನ ಆತ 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 ಅವು ಅವೆಂಚ ಬರ್ತನದು ಯಾನೆ ಅಂತ ತೂಪಿನ. ಫನಲ್ಲಿ ಆರತ್ತು ಕಂಡನಾಗ ಬಸಲ್ರಾಜ್ ಮರವೈ ಸುಕ್ಕಬರ ದೀದು ಉಣ್ಣೆರ ಕುಳ್ದಿ. ಕಜಿಪ್ಪು ಓಲಾಡು ಮಾರೆ ಉಂಜರ ಕುಳ್ಳಿರತ್ತ ಅವು ಪಂಡ್ ಮಾರೆ. ಹ್ಞೂ, ಉಣ್ಣೆರ ಕುಳ್ನಾಗ ಸಂಕವರಿ ಪೇರು ಪಿರ ಪಿದೆ ಇರ್ತದೆ. ಶಂಕ. ಒಂದು ತುತ್ತುರಿ. ತುತ್ತ. ಕೊಂಬು. ಕೊಂಬು. ಕೊಂಬು ಮಾರೆ, ಶಂಕು ದಾಸಿ ಬರ್ತದೆ. ಮುಕುಲ್ ಬೈದೇರು ಏರು ಸಾಬೇರ್ ನಕಲ್ ಮತ್ತೆ ಬೈದೇರು. ಸಾಯಿಬೇರ್ನ ಕುಲತ್ತವು ಅವು ದೇವಾಡಿಗರು. ದೇವಟಿಗೆ. ಅತ್ತೆ. ತಾಯಿ ಸಂಕ ಹೊರ್ತು ಬಂಡೆ ಸಾಬೇರ್ ನಕಲ್ ಮಾತ ಕೋಟೆ ಹೋಗುದೇರು ಉಲೈ. ಮಾರೆ. ಏರ ಏರ ಒಂದು ಅಟ್ಯಾಕ್ ಮಾಡ್ಪಾರ ಬೈದಿನತಿ ಚಿತ್ರದುರ್ಗ. ಮುಕುಲ್ ಬ್ರಿಟಿಷರು. ಹಾಂ, ಏರ ಬೈದಿರು ಅಪುರ ಒಂತ. ಅಂಕದ ಏನು? ಬುಚ್ಚು ಏರ ಬೈದಿರು ಅಪ್ಪಾಗ ಬೈದಿನ ಅದು ನಮ್ಮ ಮಂಡ್ಯ ಬಡ್ದಲ್ಲ. ಓ ಬವ್ವ ದುರ್ಗವು ಮರೆಯದ ಓ ಬವ್ವ. ಕನ್ನಡ ನಾಡಿನ ವೀರರ ಮಡಿ ಭೂಮಿಯ ವೀರನಾರಿ ಕಾಣ್ತೆ ನಾನು ಹಾಡುವೆ. ಟಕ್ ಟುಕ್ಕು ಟಕ್ ಟುಂ. ಅದು. ತಾಳ ಬಡ್ಚ ಹ್ಞೂ. ಎಂಚಿನ ಅಂದು ಅವೊಂಜಿ ಮತ ಐತ ಮತ ಕತೆ ಮಿನಿಗೆ ಎಂಡ. ಹ್ಞೂ. ಅದೇ ಬಂದಾಗ ಛೆ. ಅಮರಳಾದಳು ಓಬವ್ವ ಇಟ್ಕೋ ಕವಿ ಹೆಸರು. ಚಿತ್ರದುರ್ಗದ. Tempo tempo. Tempo ಡತ್ತು. Tempo ನನ್ನ ಬರೋದು. ಅದು ಟೆಂಪೋ ಹತ್ತು ನನಗೇನು. ಗೊತ್ತಲ್ಲ. ಅಮರಳಾದಳು ಓ ಬವ್ವ ದುರ್ಗವು ಮರೆಯದ ಟೆಂಪ ಟೆಂಪ. ಟೆಂಪೋ ಹತ್ತುನ. ಆತತ್ ಪದ್ಯದ ಟೆಂಪೋ ಅಂತೆ ಮಿತ್ತು ಬರೋದು. ಅಂಚ ಅಂಚ. ಅಮರಳಾದಳು ಓ ಅಂಚ. ಹಾವಿನ ದ್ವೇಷ 12 ವರುಷ, ನನ್ನ ರೋಷ 100 ವರುಷ. ಹಾವಿನ ದ್ವೇಷ 12 ವರುಷ ಆ ಮ್ಯೂಸಿಕ್. ಅವು ಅವು ಕುಲ್ಲಿ ಬಕ್ಕಲ್ಲ ಆ ಚೋಟ್ ನಲ್ಗೆ. ಹಾವಿನ ದ್ವೇಷ 12 ವರುಷ, ನನ್ನ ರೋಷ 100 ವರುಷ. ಎಂಚಿನ ಎಂಚಿನ ಸೂಪರ್ ಪಿಕ್ಚರ್ ಲಿಯ. ಅದೇ ಕಟ್ಟಿಂಗ್, ಕಟ್ಟಿಂಗ್ ಎಂಚ? ಅವನ ಏನಂತೂ.